Hello all. Welcome to Rakshita Infinity Logs. Include get together small discussion Mantudulla. Guest advisor Nishant. Hi everyone. Enjoy Mata. So just discussion Mantundita into life onji travel onji like ಇತ್ತ ಇನಿ ಎಂಕ್ಲೆಗ್ ಒಂಜಿ ನಿಶಾಂತ್ ಒಂಜಿ ಸ್ಟೋರಿ ಪನ್ಪೇರ್ಗೆ ನಿಕ್ಲೆ ಮತ್ತ ಗೊತ್ತುಪ್ಪರ ಚಾನ್ಸ್ ಇಜ್ಜಿ ಒಂದು ಸ್ಟೋರಿ ದಾದಂದು ಕೇನ್ ಗಾರ್ಡ ಓಕೆ ಇನ್ ದ ಸ್ಟೋರಿ ಆಕ್ಚುಲಿ ಅನ್ನ ಸೌದಿ ದಾಯ್ನ ಅವಿ ಒಂಜಿ ಯಾನು ಲೈಫ್ ಒಂಜಿ ಫಸ್ಟ್ ಟೈಮ್ ನಂಗೆ ಒಂಜಿ ಓಡಿಗೆ ಬಂದ್ಕೊಂಡು ಒಂಜಿ ಇಂದ ಫೀಲ್ ಆಯ್ತು ಸೊ ಎಂದು ಬರ್ತದೆ ನನ್ನ ಕಂಪನಿ ಎಲ್ಲ ಆಲ್ಮೋಸ್ಟ್ ಒಂಜಿ ಮಧ್ಯಾಹ್ನ ಟೈಮ್ ಆಕ್ಚುಲಿ ಅವೆ ಸೊ ಏನೊಂಜಿ ಇನ್ಚಾರ್ಜ್ ಪ್ಲಾಂಟ್ ದ ಸೊ ನಾರ್ಮಲಿ ವಿಸಿಟ್ ಮಂತ್ವಾತೆ ಒಂಜಿ ಪ್ಲಾಂಟೆಡ್ ಏರ್ ವರ್ಕ್ ಮಂತೊಂದಿದ್ದಾನೆ ಸೊ ಒನ್ ಡೇ ಇಂಚನೆ ಪ್ಲಾಂಟೆಡ್ ವಿಸಿಟ್ ಮಂತೊಂದಿತ್ತೆ ಅವಾಗ ಸಡನ್ಲಿ ಒಂಜಿ ಬಕೊಂಜಿ ವೇರ್ ಹೌಸ್ ಒಂಜಿ ಪ್ಲಾಂಟ್ ಇತ್ತು ಸೊ ಒಂಜಿ ಕತ್ತಲೆ ಆಕ್ಚುಲಿ ಎಲ್ಲ ಪೋಪುಜಿದ್ ಅಂಚೆ ನಾನು ಹಾಕೊಂದು ಲೋರಿ ಪೋಂದಿತ್ತೆ ಪೂರ ಲಾಕ್ ಇತ್ತು ಪೂರ ಲೈಟ್ ಪೂರ ಆಫ್ ಮಂತು ಒಂದು ಪೋಯ ಡೋರ್ ಪೂರ ಚೆಕ್ ಮಂತು ಪೋಯ ಸೊ ಉಳ್ಳೇರ ದಾದ ಉಳ್ಳೇದ ಏತ್ ಟೈಮ್ ಅರೌಂಡ್ ಒಂಜಿ ರಡ್ಡರೆಗೆ ಮಧ್ಯಾಹ್ನ ಟೈಮ್ ಅವೇ ಅಂಚ ಚೆಕ್ ಮಂತು ಪೋಯ ಡೋರ್ ಪೂರ ಕ್ಲೋಸ್ ಫುಲ್ ಕ್ಲೋಸ್ ಇತ್ತು ನಾನು ನಾರ್ಮಲಿ ಓಕೆ ನಾರ್ಮಲ್ ಚೆಕ್ ಮಂತು ಪೋಯ ಬತ್ತ ಬಕ್ಕ ತಿತ್ತ ಬಂದಾಗ ಸಡನ್ ಎಲ್ಲಾರ ಮಕ್ಕಳು ಸ್ಟಾರ್ಟ್ ಆಗ ಕಂಪನಿ ಒಂಜಿ ಎಮರ್ಜೆನ್ಸಿ ಎಲ್ಲಾರ ಬರ್ರೆ ಸ್ಟಾರ್ಟ್ ಆಗ ಸೊ ನಾನು ಬಂತು ಪೋಯ ಬಕ್ಕ ಅಲ್ಪ ಎಮರ್ಜೆನ್ಸಿ ಅಲ್ಪ ರೀಸೆಟ್ ಮಂತದ್ದು ಬಕ್ಕ ಇದಾದ ವೆರಿಫಿಕೇಶನ್ ಇನ್ವೆಸ್ಟಿಗೇಷನ್ ಅಂತ ನಮ್ಮ ಸೊ ಇನ್ವೆಸ್ಟಿಗೇಷನ್ ಅಂತ ಒಂದು ಪೋಯ ಸೊ ಆ ಸೇಮ್ ರೂಟ್ ಬರ್ತದ ಅವೇ ಏರೆಡು ಎಲ್ಲರ ತೋಜೊಂದು ಇತ್ತು ನಿಂಗೆ ಅಂಚ ಎಂಕಲ್ ಆ ಪ್ಲೇಸಿಗೆ ಯಾನ್ ಬಕ್ಕ ಬೇಕಾ ಮೇಂಟೆನೆನ್ಸ್ ಅವ್ರಿಗೆ ಹುಡುಗಿ ಎಲ್ಲ ಪೋಯ ಅಂಚ ತೂನಾಗ ರೀಸೆಟ್ ಪರವಂತೆ ಅಲ್ಪ ಏನೋ ದಾಲಿಜ್ಜನ್ ಅಂಚಿಂದ ಫೈರ್ ಪುರ ದಾಲಿಜ್ಜನ್ ಸೊ ನೆಕ್ಸ್ಟ್ ಸೇಮ್ ನಡ್ತು ಅವೇ ರೂಟಿಗೆ ಬರ್ತಾರೆ ನಾನು ರೆಗ್ಯುಲರ್ ಚೆಕ್ ಮಾಡ್ಕೊಂಡಾಗ ಅಲ್ಪ ತೂಪೆ ಸಡನ್ ಡೋರ್ ಪೂರ ಓಪನ್ ಉಂಟು ಇಂಕ ಒಂದು ತೂದು ರಾಮೂರು ಹಾಕುದು ಹೋದ್ ಸಡನ್ ಬಟ್ ಏನು ನಾರ್ಮಲ್ ಇತ್ತೆ 2 ನಿಮಿಷ ಚೆಕ್ ಮಾಡ್ದು ಹೋಗುತ್ತೆ ಇದೆ ಇಲ್ಲೊಂದು ಸಮಸ್ಯೆ ಖಂಡಿತ ಇದೆ ಅಂದಂದು ಒಂಜಿ ಹೆಂಗ್ ಲೈಫ್ ಒಂಜಿ ಭಯಂಕರ ಬೋಡಿಗೆ ಆಗ್ಬೋದು ಕಂಡ 2 ನಿಮಿಷ ತೂತಿನ ಲಾಕ್ ಇತ್ತಿನ ರೂಮ್ ಸಡನ್ಲಿ ಏರ್ಲ ಇಜ್ಜದು ಸಡನ್ ಡೋರ್ ಎಂಚು ಓಪನ್ ಆತನ ಬಂದಾಗ ಒಂಜಿ ಪೋಡಿಗೆ ಆತು ಫೋನ್ ಬಕ್ಕ ದಾದ ಅಂದು ಕ್ಯಾಮರಾ ಪರ ಚೆಕ್ ಮಾಡ್ಕೊಂಡಾಗ ಲಾಸ್ಟ್ ಗುಡಿಗೆ ಅಲ್ಪ ಜೈದಿತ್ತೆ ಬಟ್ ಆಂಡಲ್ಲ ಇಂಕೊಂಜಿ ಲೈಫ್ ಒಂಜಿ ಪೋಡಿಗೆ ಬಂದು ಒಂಜಿ ಆಯ್ನಿ ಒಂಜಿ ಅವ್ ಲಾಸ್ಟ್ ದಾದ ಏನಿ ಹುಡುಗೆ ಆ ಹುಡುಗಿ ಒಂಜಿ ಹುಡುಗಿ ಅಲ್ಪ ಹೋದು ಲಾಕ್ ಮಂದು ಜೈದಿತ್ತು ಆಕ್ಚುಲಿ ಸೊ ಇಲ್ಲೇ ಕತ್ತೆನ್ನ ಓಕೆ ಎಂಚೆತ್ತಿನ ಗೈಸ್ ಕಮೆಂಟ್ ಬಂದ್ ಪ್ಲೇ ನೆಕ್ಸ್ಟ್ ಸ್ಟೋರಿ ಬರ್ಪ ಕೂಡ ಸ್ಟೇ ಆನ್ ಅವ್ ನಂಗೆ ಬೇಜಾರಾಪುಣಂದು ಬಂದ್ಪನತ್ತ ಟೈಮ್ ಪಾಸ್ ಆಗುತ್ತೆ ನಂದ ಹಾಯ್ ಹಲೋ ಆಲ್ ಹಾಯ್ ಹಲೋ ಎಂಚಿನ ಕರೆಕ್ಟ್ ಹಲೋ ಆಲ್ ವೆಲ್ಕಮ್ ಕಣ್ಣ ಶಲಿಗೆ ಇತ್ತು ಕಂಟಿನ್ಯೂ ಮಾಡ್ಬೇಕು ನಾಗವಲ್ಲಿ ನಾಗವಲ್ಲಿ ಸತ್ಯ ಇತ್ತು ಸ್ಟೋರಿ ಸೀದಾ ಬರ್ಕ ಹೋಗ್ಲಿಕ್ಕೆ ಮನಸ್ಸುಂಟು ನೀವು ದಾರಿ ಮಾಡಿ ಕೊಡ್ಬೇಕು